ಹಲೋ ಗೈಸ್ ಪೂರೆಗೆ ನಮಸ್ಕಾರ ಪೂರೆಗೆ ಸ್ವಾಗತ ಅಂಚನೆ ಅಪ್ಲ ಕುಷ್ಟಿ ಪುಳೆ ಅಪ್ಲ ತೇಲ್ತೋಪ್ಲೆ ಗೈಸ್ ಅಂಚನೆ ನಮ್ಮ ಇನ್ನಿ ಆಂಗಿಂಗ್ ಬ್ರಿಡ್ಜ್ ತೂಗು ಸೇತುವೆ ದಾಡೆ ಪ್ಯಾರಿಜ್ಜಿ ಅಂಚನೆ ನಮ್ಮ ಇನ್ನಿ ದೂರ ಹೋಗ್ಬಿಡ ಪಂಡ ಮುಳ್ಬಂಜಿ ಗಿಟ್ಟ ನಂಜು ಟೆಂಪಲ್ ಉಂಡು ದೇವಸ್ಥಾನ ಉಂಡು ವಾ ದೇವಸ್ಥಾನ ಉಂಡ ಶಿವನ ದೇವಸ್ಥಾನ ಶ್ರೀ ಮಾಳಿಂಗೇಶ್ವರ ದೇವಸ್ಥಾನ ಬಜುಕುಳ್ಳು ಅನ್ಪನ ದೇವಸ್ಥಾನ ಉಂಡು ನಮ್ಮ ಆಡೆಗೆ ಇನಿ ಪೋಪುನೆ ಅಂಚನೆ ಅಲ್ಪ ಚರಿತ್ರೆ ಪನ್ಪುಣ ಬಂಡ ಇಂಕದಾಲ ಮಲ್ಲಾಲ ಗೊತ್ತುಜಿ ಒಂಜಿ ಚೂರು ಪನ್ಪೆ ಕರ ಸೂರ ಪನ್ಪುಣ ಒಂಜಿ ರಾಕ್ಷಸ ಕುಂತರ ಲಿಂಗನ ಅಲ್ಪ ಸ್ಥಾಪನೆ ಅಂತ ನಂದು ಒಂಜಿ ಎಲ್ಲ ಒಂಜಿ ಪನ್ಪುಣ ಅಂಚನೆ ಕೇಳ್ತೇನೆ ಆತೆ ಉದಾಲ ಮಲ್ಲ ಚರಿತ್ರೆ ಗೊತ್ತುಜಿ ಇಂದುಲ ಅಂದತ್ತ ಗೊತ್ತುಜಿ ಅಲ್ಲ ನಿಕ್ಲೆ ಎಂಚ ಚರಿತ್ರೆ ಗೊತ್ತಿತ್ತು ಬಂದದು ಕಮೆಂಟ್ ಅಂತ ಪನ್ಲೆ ಅವು ಎಂಕ್ಲ ತೆರಿಯು ನಿಕ್ಲೆಗಳ ತೆರಿಯು ಬುಕ್ಕುರಿಗಳ ತೆರಿಯು ಅಂಚೆ ನಮ್ಮ ಇನಿ ಆಡೆಗೆ ಪೋಪುನೆ ಆಡ 7 ಕಿಲೋಮೀಟರ್ ಉಂಡ 1 ಕಿಲೋಮೀಟರ್ ಉಲ್ಲ ಅಂದೋಜಿ ಒಂಜಿ ಅರ್ಧ ಗಂಟೆ ನರ್ತನ ಎತ್ತು ಆಡ ಇತ್ತೆ ಬರ್ಸವತ್ತುಂತಿನ ಆತೆ ನಮ್ಮ ಆ ಟೆಂಪಲ್ಗೆ ಹೋಗಿ ಆ ಟೆಂಪಲ್ ಏಪ ಓಪನ್ ಆಪನ ಬಂಡ ಮಧ್ಯಾಹ್ನ 12 ಕ್ಲೋಸ್ ಆಪುಂಡು ಬೈಯಾಡು ಆಜರೆಕ್ ಓಪನ್ ಆಪನ ತೋಜುಂಡು ಅಂಚ ಗೊತ್ತು ಆಯ್ನ ವೆಬ್ಸೈಟ್ ಉಂಡು ಗೂಗಲ್ದ ಆಯ್ನ ಲಿಂಕ್ ಕೊರ್ಪೆ ಆಯ್ನ ಟೆಂಪಲ್ದ ಲಿಂಕ್ ಕೊರ್ಪೆ ಮ್ಯಾಪ್ ಲಿಂಕ್ ಕೊರ್ಪೆ ಅಂಚನೆ ಮಧ್ಯಾಹ್ನ 12 ಕ್ಲೋಸ್ ಆಪುಂಡು ಬೈಯಾಡು ಆಜರೆಕ್ ಓಪನ್ ಆಪನ ತೋಜುಂಡು ಆಂಡ ನಮಿತ್ತ ಪೋಯಿ ಬರ್ಸಾರ್ಪಣ ದುಂಬು ಟೆಂಪಲ್ಗೆ ಎಂಕ್ಲ ಪಡ ಚೂರುಲಾಯನೆ ಒಂದು ಶಾರ್ಟ್ ಕಟ್ ಸಾದಿಂಡು ಅವಳೆ ಪೋಂಡ ಆ ಟೆಂಪಲ್ ಎತ್ತುಂಡು ನಾವು ಬೇಕ ಪೋಯಿ ಏನು ಪಾತ್ರ ನಡೆಯುತ್ತೆ ಮಿಸ್ಟೇಕ್ ಇತ್ತಿನ ಸೋರಿ ಎಂಕದಲ್ಲ ಮಲ್ಲ ಹಿಸ್ಟ್ರಿದಲ್ಲ ಗೊತ್ತುಜಿ ಐನ ಹಿಸ್ಟ್ರಿ ಅಂತ ಗೂಗಲ್ದಲ್ಲ ಇಜ್ಜಿ ಪನ್ಪುಣ ಕೇಣಾತೆ ನಮ್ಮ ಆಡೆ ಪೋದು ಬರ್ಕ ಶ್ರೀ ಮಾಳಿಂಗೇಶ್ವರ ಟೆಂಪಲ್ ಬಜಕುಡ್ಲು ನಮ್ಮ ಕಾಸರಗೋಡು ಜಿಲ್ಲೆಡೆ ಉಳ್ಳಾಯನೆ ಆ ದೇವಸ್ಥಾನದ ಅಲ್ಪ ಜಾತ್ರೆ ಆ ಟೈಮ್ ಜಾತ್ರೆ ಆಪುಂಡು ಬಂಡ ಏಪ್ರಿಲ್ 1 ಇದನ್ನ ಮಾರ್ಚ್ ಎಂಡ್ ಟೈಮ್ ಜಾತ್ರೆ ಆಪುಂಡು 5 ದಿನ ಜಾತ್ರೆ ಉಂಡು ಅಳು ರಥೋತ್ಸವ ಉಂಡು 3 ದಿನ ರಥೋತ್ಸವ ತೋಜುಂಡು ಆಂಡ ನಮ್ಮ ನೆಟ್ಟ ಮಿಸ್ಟೇಕ್ ಇತ್ತು ನಾವು ಸಾರಿ ನಮ್ಮ ಆಡೆಗೆ ಪೋದು ಬರ್ಕ ಎಲ್ಲಿ ಒಂದು ಕುಟ್ಟೆ ಟ್ರಾವೆಲಿಂಗ್ ನಮ್ಮ ಆಡೆ ಪೋದು ಬರ್ಕ ಆ ಟೆಂಪಲ್ಗೆ ಪೋದು ಬರ್ಕ ಗೈಸ್ ಪೋದು ಕೈ ಮುಗಿದು ಬರ್ಕ ಪೋದು ಶ್ರೀ ಮಾಳಿಂಗೇಶ್ವರ ಟೆಂಪಲ್ಗೆ ಪೋದು ಬರ್ಕ ಗೈಸ್ ನಾನು ಟೆಂಪಲ್ ದಡೆ ಚೂರಲ್ಲ ನಂಗೆ 1/4 ಗಂಟೆ ನಡ್ತಾನೆ ಟೆಂಪಲ್ ದಡೆ ಎತ್ತುಂಡು ಶ್ರೀ ಮಾಳಿಂಗೇಶ್ವರ ಟೆಂಪಲ್ ಬಜುಕುಳ್ಳು ದಡೆ ಎತ್ತುಂಡು ಎಡ್ಡೆ ಬರ್ಸ ಬತ್ತು ಪೂರ ಪಚ್ಚೆ ಆತಂಡು ಅಮ್ಮ ನಮ್ಮ ಪೋಪನ ದೇವಸ್ಥಾನ ಇಜ್ಜ ಶ್ರೀ ಮಾಳಿಂಗೇಶ್ವರ ದೇವಸ್ಥಾನ ಬಜುಕುಡ್ಲು ಆ ದೇವಸ್ಥಾನದ ಕಟ್ಟೆ ದೇಬೇರ್ನ ಕಟ್ಟೆ ಮುಳ್ತೇ ಸೂರಾಪಂಡು ಮೆಲಾಣಿ ನಡ್ತಂದು ಮುಡಿ ಅಂಚನೆ ನಾನು ಟೆಂಪಲ್ ದಡೆತ್ತೆ ಶ್ರೀ ಮಾಳಿಂಗೇಶ್ವರ ಬಜಕುಡ್ಲು ಟೆಂಪಲ್ ದಡೆಯತ್ತೆ ಒಂದು ಬ್ಯಾಕ್ ಸೈಡ್ ಟೆಂಪಲ್ದ ನಾನು ಬ್ಯಾಕ್ ಸೈಡ್ ಆದ ಬತ್ತನೆ ಫ್ರಂಟ್ ಆದಂಡ ಮೂಳೆ ಬರೋಣ ಒಂದು ಸೀದಾ ಪೆರಲ ಹೋಗೋಣ ರೂಟು ಒಂದು ನಮ್ಮ ಶ್ರೀ ಮಾಳಿಂಗೇಶ್ವರ ಟೆಂಪಲ್ ಗೈಸ್ ಬ್ಯಾಕ್ ಸೈಡ್ ಸ್ವಲ್ಪ ತೋಜಿನ ಹೊತ್ತೋಜಿ ದೇವಸ್ಥಾನದ ಕೊಡಿ ಮರ ಮೂಳು ಚೂರು ಅಡ್ಡ ಅಂಡ್ ಝೂಮ್ ಅಂತನ ಚೂರು ಒಂದು ಆಪುಂಡು ಆಡುಂಡು ಅಂಚಿಂಚಿಗೆ ಹೂವಳು ತೋಜಿನ ಹೊತ್ತೋಜಿ ಓ ಮುಳಂದಿ ಕೊಡಿ ಮರ ದೇವಸ್ಥಾನದ ಓ ಒಂದು ಕರೆಂಟ್ದ ಸಬ್ಸ್ಟೇಷನ್ KSEBದ ಮೊಳೆ ಮೇಲಾಣೆ ನರ್ತೊಂದು ಪಂಡ ಪೆರ್ಲಾಗೆ ಎತ್ತುಂಡು ಸ್ಕೂಲ್ಗೆ ಎತ್ತುಂಡು ಒಂದು ನಮ್ಮ ಟೆಂಪಲ್ ಶ್ರೀ ಮಾಳಿಂಗೇಶ್ವರ ದೇವಸ್ಥಾನ ಕಡೆ ಪಂಡಿ ಜನ ಆ ಟೆಂಪಲ್ದ ಬ್ಯಾಕ್ ಸೈಡ್ ಮುಳು ರಥೋತ್ಸವ ಅಂತ ಆಪುಂಡು ಅಂಚನೆ ಇಂದು ಶ್ರೀ ಮಾಳಿಂಗೇಶ್ವರ ದೇವಸ್ಥಾನದ ಫ್ರಂಟ್ ಸೈಡ್ ಒಂದು ಸೀದಾ ಪೆರ್ಲ ಓರ್ನ ರೂಟು ಮೂಳೆ ಇಂಚೆ ಎದುರು ಪೋಂಡ ನಮ್ಮ ದೇವಸ್ಥಾನದ ಬೇರಾಪುಂಡು ಆಂಡ ಇತ್ತ ಪೂಜೆದ ಟೈಮ್ ಆಯ್ತು ಪೂಜೆ ಟೈಮನ್ನ ಆಜರೆಕ್ಕ ಅಂದೊಂಡು ಮಧ್ಯಾಹ್ನ 12 ಕ್ಲೋಸ್ ಆಪುಂಡು ಜೋಡತ್ತು ದೇವಸ್ಥಾನದಲ್ಲಿ ಪೋತರ್ಕ ಅಂಚನೆ ದೇವಸ್ಥಾನದಲ್ಲಿ ಪಾತ್ರೆ ಅಂತ ದೇವಸ್ಥಾನದಲ್ಲಿ ಇಂಜ ಪಾತ್ರೆ ವರ್ಷ ಅಂಚನೆ ದೇವಸ್ಥಾನದ ಲೈ ಪಾತಿರಜ್ಜಿ ಅಂಚನೆ ಸೀದೆ ನಮ್ಮ ದೇವಸ್ಥಾನದ ಕೈ ಮುಗಿದು ಸೀದೆ ಇಂಚೆ ಬತ್ತ ಮೆಲಾನೆ ಪೋಯಿ ನಮ್ಮ ಆಮೇಲೆ ಅದು ದೇವಸ್ಥಾನದ ಇಂಚೆ ಪಾತಿರಲ್ಲ ಅಂತ ಓ ಮೂಳೆ ಎತ್ತ ಮೂಳೆ ರೊಟ್ಟು ಅಂಚನೆ ಟೆಂಪಲ್ ತುಲೆ ಊರಬಹುದು ಕಾಣಿಗೆ ಬರದೆ ಕೈ ಮುಗಿದು ಸೀದಾ ಬಿದಾಯಿ ಬತ್ತೆ ಅಂಚನೆ ಸುಮಾರು ಸಮಯ ನಮ್ಮ ಟೆಂಪಲ್ಗೆ ಹೋಗೋಣ ಅಂಚ ಬತ್ತೇನೆ ಟೆಂಪಲ್ಗೆ ಅಂಚನೆ ಒಂದು ಡಾಕ್ಯುಮೆಂಟ್ರಿ ಟೈಪ್ ಲಾಗಿದಲ್ಲ ಹತ್ತು ಆಂಡ ಹಿಸ್ಟ್ರಿದಲ್ಲ ಬಂತಜಿ ಆಂಡ ಇಂಚನೆ ಬತ್ತನ ಅಂಡದು ವೀಡಿಯೋ ಬಂತೇನೆ ನಮ್ಮ ಸೀದಾ ಎಲ್ಲಡೆ ಪೋಯಿ ಅಂಚನೆ ನಮ್ಮ ಯಾಂಗಿಂಗ್ ಬ್ರಿಡ್ಜ್ ಇಜ್ಜ ತೂಕು ಸೇತುವೆ ವೀಡಿಯೋ ಎಲ್ಲೇ ಬರ್ಕೊಂಡು ಅಂಚನೆ ವೀಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡ ಅಡುಂಟ ಪೂರ ಎಲ್ಲಿ ಗುಡ್ಬೇ ಅನ್ನೋದು ಎಲ್ಲದಕ್ಕೆ ಗೈಸ್ ಬಾಯ್ ದೇವಸ್ಥಾನದ ರಥ ಇಜ್ಜ ರಥತ್ತ ಟೂಲ್ಸ್ ಊರನ್ನು ತೊಲ್ಲ ಏನು ತೋಜುಂಡು
ಅಂಚ ಗಟ್ಟಿ ಮುಚ್ಚಿದಿರ್ತೇರು.